ನಗರದ ಕೋಡಿಕಲ್ನ ಫ್ಲಾಟ್ ಒಂದರಲ್ಲಿ ತಡೆಗೋಡೆ ಕುಸಿದ ಪರಿಣಾಮ ಸಮೀಪದ ಮನೆಗಳಿಗೆ ಹಾನಿಯಾದ ಘಟನೆ ನಡೆದಿದೆ. ತಡರಾತ್ರಿ ಸುರಿದ ಗುಡುಗು ಮಿಂಚು ಸಹಿತ ಭಾರೀ ಗಾಳಿ ಮಳೆಗೆ ಕೋಡಿಕಲ್ನ ನಡಿಗುತ್ತು ಕಾಂಪೌಂಡ್ನ 4ನೇ ಬಿ ಕ್ರಾಸ್ನಲ್ಲಿರುವ ತಡೆಗೋಡೆ ಕುಸಿದಿದೆ. ಇದರಿಂದ ಮನೆಗಳಿಗೆ ಭಾಗಶಃ ಹಾನಿಯಾಗಿ ಲಕ್ಷಾಂತರ ರೂಪಾಯಿ ನಷ್ಟವಾಗಿದೆ. ಈಗಾಗಲೇ ಈ ಸಮಸ್ಯೆಯ ಬಗ್ಗೆ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮೇಯರ್ಗೆ ಮಾಹಿತಿಯನ್ನ ನೀಡಲಾಗಿದೆ. ಇದಕ್ಕೆ ಬದಲಿ ವ್ಯವಸ್ಥೆ ಮಾಡಿಕೊಡುವಂತೆ ಹಾಗೂ ಶಾಶ್ವತ ತಡೆಗೋಡೆ ನಿರ್ಮಿಸಿಕೊಡುವಂತೆ ಮನವಿ ಮಾಡಲಾಗಿದೆ ಎಂದು ಸ್ಥಳೀಯರಾದ ದೇವದಾಸ್ ಬಂಗೇರ ಮಾಧ್ಯಮಕ್ಕೆ ತಿಳಿಸಿದ್ದಾರೆ. ಪದ್ರಡಾರೆ ಗಂಟೆ ನಮ್ಮ ಜೈದ ಆ ಟೈಮ್ಡು ಶಬ್ದಗೆ ಎಂದು ನೀರು ತಮ್ಮೆಂದು ಕೂಡ ಬರ್ತದೆ. ಅದು ಹಂಗಾಗಿ ಕಂಪೌಂಡ್ ಆಲ್ದ ಬಿಡ್ಲೆ ನಮ್ಮ ಇಲ್ಲಿಗೆ ಭಾರಿ ಡ್ಯಾಮೇಜ್ ಆಗ್ತದೆ. ಕಿಟಕಿಲು ಬೊಕ್ಕ ರೈಲಿಂಗ್ ಬೊಕ್ಕ ಇಲ್ಲಡ ಜೀವಾನಿ ಮಾತ್ರ ಒಂದು ಅಲ್ಪ ಇತ್ತಿದ್ದ ಥರ ಆಗ್ತಿತ್ತು. ಅಂಡ್ ಇಲ್ಲಿಗೆ ಡ್ಯಾಮೇಜ್ ಉಂಟು ಫುಲ್ಲು. ಬೊಕ್ಕ ಈ ಸಮಸ್ಯೆ ಪೋಯಿನ ಟರ್ಮಡು ನಜೀರ್ ಕಮಿಷನರ್ ಆದ ಪುನಗ ಮುಲ್ಪನೆ ರೋಡ್ ಬ್ಲಾಕ್ ಆಯ್ನಿಕ ನಮ್ಮ ತರ್ಪದಿತ್ತ 25 ಜನ ಬಾಲಕೃಷ್ಣ ಗೌಡ್ರು ಪೂರ ಅಧಿಕಾರನಕುಲ ಬತ್ತೇನೆ ಬತ್ತುದಾನಾಗ ಏನ್ ಪಂಡೆ ಮೀ ಮಿತ್ತದ ನೀರು ಮಿನಿ ಒಂಜೇ ಕೋಟ್ ಬತ್ತದ ಫ್ಲೋ ಇದೇ ಗುದುಂಡ ಎಂಕಲ ಓಡುದ ಇಲ್ಲುಂಡ ಆ ಇಲ್ಲೆಲ್ಲ ಒರಿಯುಜಿ ಮುರ್ಕುಡು ಮಣ್ಣದ ಏನು ಕಡಖಂಡಿತವಾದ್ದು ಪಂತೆ ಬೊಕ್ಕ ಎಂಕಲ ಕೈತಲ್ದ ಮೀಟು ಒಂಜಿ ಪರ್ಪುರ ನೀರ್ದ ಗುಯಲುಂಡು ಐಕ್ ಮೂಜಿ ಸಲ ನೀರು ಬತ್ತದು ಜಿಂಜಿದ್ದು ಅವೇನೇ ಎಂಕಲು ಮುಲ್ಪ ಪೈಪದ ಬತ್ತನಲ್ಲಿ ಎಂಕಲೆ ಪರ್ಪಿನ ನೀರಿಗೆ ಅವೇ ಗುಯಲು ಕಮ್ಮಿಡ 25 ಇಲ್ಲು ಮುಲ್ಪ ನೀರು ಕೊಡುತ್ತೆ ಐಕ್ಲ ವ್ಯವಸ್ಥೆ ಆಯ್ತು ಆಂಡ ಕಮ್ಮಿ ನಜೀರು ಪೊಕ್ಕ ಲಾದ್ ಬೋಯಲು ಇತ್ತೆ ಈ ಸಿಂಗಲ್ ಕಲ್ಲಡ್ ಕಟ್ಟದಿನ ಈ ತಡೆಗೋಡೆ ಹಿಡ್ದ ಹತ್ರ ಈ ಅಪಘಾತ ನಡಕೊಂಡು ಬೊಕ್ಕ ಐತ ಉಲ ಹಿಡಿದು ಆ ಬೊಡ್ಚಾಂಗಿನ ವಸ್ತುಲೇನು ಪೂರ ಒಂದು ಏರಿಯಾ ರಾಶಿ ಪಾಡ್ದಿತ್ತೇರು ಐಟ್ ನೀರು ಒತ್ತಡ ಆಯ್ತು ಜಾಸ್ತಿ ಬರ್ತದೆ ಅವು ಬರ್ತದೆ ನಮ್ಮ ಬಿಲ್ಡಿಂಗ್ ನಮಿತ ಅಪ್ಪಳಿಸಿದೆ ಬೊಕ್ಕ ನನ್ನ ಒಂಜಿ ಈ ಬೇಲೇನು ನಮ್ಮ ಇತ್ತೆ ಮೇಯರ್ನ ಈಗ ಇತ್ತೇನೆ ಮೇಯರ್ ವಿಷಯ ತೆರಿಪದ ಅಣ್ಣ ಮೇಯರ್ ಒಂಜಿ ಆಯ್ನಾತು ಬೇಗ ಈ ಎಂಕಲಿಗೆ ಬದಲಿ ವ್ಯವಸ್ಥೆ ಮಲ್ತು ಕೊಡು ದಾದ ಬಂಡ ಈ ಮಡ್ಡನ್ನು ಪೂರ ಖಾಲಿ ಮಲ್ತದು ಕಲ್ಲನ್ನು ಅಲ್ಪ ಈಗ ಒಂಜಿ ಪರ್ಮನೆಂಟ್ ತಡೆಗೋಡೆ ಆಪಿಲೆಕ್ಕ ವ್ಯವಸ್ಥೆ ಮಲ್ತಿಡ ಮಾತ್ರ ಎಂಕಲು ನೆನಪು ಬದುಕೋಲಿ ಈಜಿನ ಅಂಡ ಮುಲ್ಪ ಬದುಕೋನ ಸಾಧ್ಯ. 12 ಗಂಟೆ ನಮ್ಮ ಜಾಲ್ ಪೂರ ಫುಲ್ ನೀರು ಜಿಂಜಿದಿತ್ತು. ನಾವು ತುಯ್ಯರಿಗೆ ಎದುರು ಬಂದಾಗ ಸಡನ್ ನಾವು ಕಂಪೌಂಡ್ ವಾಲ್ ಪೂರ ಬೂರ್ದು ಪೂರ ನೀರು ಉಲಾಯಿಗೆ ಬರ್ತದೆ ಎಂಕಲ ಪಿರವ್ದ ಸ್ಟೋರ್ ರೂಮ್ ಉಲಾಯಿಗೆ ಫುಲ್ಲು ನೀರು ಜಿಂಜಿ